Kambala ಕ್ಷೇತ್ರೋಡು ಮಸ್ತ್ ವರ್ಷೋಡ್ದಿಂಚಿ ಎರ್ಲೇನ್ ಕಟ್ಟೊಂದು ಆ ಎರ್ಲೆದ ಯಜಮಾನಿ ಆದಿತ್ತೊಂದು ಇನಿ ನಮ್ಮ ಪಾತೆರೆ ಬೈದ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗೆರ್ನ ಈ ಎರ್ಲೆನ ಕೂಟದಗಳ ಪಾತೆರೆ ಬೈದ. ಶಂಕರ್ ದೇವಾಡಿಗೆರೆ ಈರ್ ಎರ್ಲೇನ್ ಕಟ್ಟರೆ ಶುರು ಮಲ್ತು ಏತು ವರ್ಷ ಮುಪ್ಪು ವರ್ಷೋಡ್ದಿಂಚಿ ಏರ್ಲೈನ್ ಕಟ್ಟೊಂದಿಲ್ಲ. ಇರೆಗೊಂದು ಕಟ್ರೆಗ್ ಸುರು ಮಲ್ಪುಗಂದ್ ಏನಕ್ಕೆ ಎನ್ನಂಡು ದಪ್ಪನಾಗ ಉಮೇದೇಡು ಏರ್ಲೈನ್ ಸುರು ಸುರುಗು ಉಮೇದು ಬಂದೇ ಗಿಡ್ಡಾಯಿನಿ ಒಂದು ಸ್ಪರ್ಧಾತ್ಮಕ ಕಂಬಳ ಹಿಡ್ದಿಲ್ಲ ಅದೊಂದು ಇರ್ನ ಸಾಂಪ್ರದಾಯಿಕ ಕಂಬಳನೆ ಜಾಸ್ತಿ ಅವನಿತ್ತು. ಈರ್ ಅವಾಗ ಐಟ್ ಸಾಂಪ್ರದಾಯಿಕ ಕಂಬಳಡೆ ಜಾಸ್ತಿ ಗಿಡ ಅವನಿತ್ತಾರೆ. ಮಲ್ಲ ಕಂಬಳ ಗಿಡ ಸಾಂಪ್ರದಾಯಿಕ ಗಿಡ. ಇರೆಗೊಂಜಿತ ಇರ್ನ ಇತಿಹಾಸ ಸಾಧಾರಣ ಒಂಜಿ 25 ವರ್ಷದ ಇತಿಹಾಸ ಮಂಡಳ ಇರೆಗೊಂಜಿ ಐಟ್ ಒಂಜಿ ಏತ್ ಮೆಡಲ್ ಆತೀನಿ ಇರೆಗೊಂಜಿ ನೆನಪುಂಡು. ಸಾಂಪ್ರದಾಯಿಕ ಬಣ್ಣ ಇರ ಮಸ್ತ್ ವರ್ಷ ಸಾಂಪ್ರದಾಯಿಕ ಕಂಬಳಡೆ ಜಾಸ್ತಿ ಮೆಡಲ್ ಮಂತೊಂದಿತ್ತಿನ. ಇತ್ತೆ ಇರ್ನೆಲ್ಲಡಿ ಏತ್ ಜೊತೆ ಕಟ್ಟೊಂದುಲ್ಲ ಒಂಜೆ ಜೊತೆ ಕಟ್ಟೊಂದುಲ್ಲ. ಈರ್ ಕಮ್ಮಳಗು ಎರು ಬಂದಾನಾಗ ಐತ ತಯಾರಿ ಹೊಂದಿ ಇಂಚ ಮಲ್ಪುವಾರ್ ತಯಾರಿನ ಪೂರ ಕಮ್ಮಳ ಗಿಡ ಗಿಡ ಉಂಡು ಪೂರ ದುಂಬು ಈರೇ ಗಿಡ ಒಂದು ಇತ್ತೆ ಏನ ಆಗಲ್ಲ ಈಗ ಏನು ಕಮ್ಮಳನು ದುಮ್ಮದ ಪೀಳಿಗೆಗ್ಲ ಬರೋನ್ ಬರೋದಿಲ್ಲ. ಇತ್ತೆ ಜವನೇರ್ ಹೊಸತಾದ ಕಮ್ಮಳ ಬರೋದಿಲ್ಲ. ಅಗಲೇ ಗೀರೇನ ಪನ್ಪಾರ್ ಇತ್ತೆ ಕಮ್ಮಳ ಬಂದಂತ ಕಮ್ಮಳದ ಮರಳು ಜಾಸ್ತಿ ಉಂಟು. ನಿಗಳು ಪಂಡ ಕಮ್ಮಳದಾನಿ ಕಾಂಡೆ ಏತು ಪೊರ್ತು ಗಿಡ ಬರ್ಪಾರು ಗಂಟೆಗೆ ಬರೋಡ 7 ಗಂಟೆಗೆ ಬರೋಡ ಮಲ್ಲ ಕಂಬಳ. ಇತ್ತದ ಕಮ್ಮಳ ನಡತೊಂದಿಪ್ಪನ ರೀತಿದ ಬಗ್ಗೆ ಪನ್ಪಿನಂಡ ಮನಗ ಮನಗ ದುಮ್ಮು ನಿಗ ತೋಂದಿಪ್ಪನ ಕಮ್ಮಳ ಆಡ್ದಲ್ಲ ಕಮ್ಮಳ ಇಂಚೇನೆ ಖಾಲಿ ಇಂಜಿ ಕಾಂಡೆ ಮಧ್ಯಾಹ್ನ ಒಂಜಿ 2 ಗಂಟೆ ಕತ್ತಲ ಬೋಟ್ ಕೈದಾಪುಂಡು ಬೊಲ್ಪು ಗಿಲ್ಪುದಲ್ಲ ಇತ್ತಿಜಾದಾಗ ದುಮ್ಮು ಕಮ್ಮಳ ಬೇಗ ಮುಗಿಯೊಂದಿತ್ತನ ಅತ್ ಎರ್ಲು ಎರ್ಲನ ಜೊತೆ ಕಮ್ಮಿ ಇತ್ತನ ಎರ್ಲು ಏತತ್ತಿನ ಜೊತೆ ಕಮ್ಮಿ ಕೊಡಿ ತೀಪೋಡು ಲೈಟ್ ಇಡ್ದಾಲ ದುಮ್ಮು. ಒಂಜಿ ಮಧ್ಯಾಹ್ನ ಸುರಣ್ಣ ಬೈಯದುಲೈ ಮುಗಿಯೋಡೆ ಎರ್ಲು ಜಾಸ್ತಿ ಪಡೇನೇ ಲೈಟ್ ಇತ್ತಿ ಇತ್ತೆಂಚನ ಎರ್ಲದ ಯಜಮಾನ್ಲು ಅಂತ ತಡ ಮಲ್ತೊಂದುಲ್ಲ ಪನ್ಪಾರ ಅವಿತೆ ಪೂರ ತಡ ತಡ ಫುಲ್ 2 ದಿನ ಆಯಿನಲ್ಲ ಉಂಟು ಕಂಬಳ ತೊಂದ್ರೆ ಎರ್ಲು ಕಂಡ ಹೊಟ್ಟೆ ಆಪತ್ತು ಅಂಚ. ಕಮ್ಮಲೋಡು ಪಾಲ್ ಪಡೆಯವನತ್ತ ಅಂದೆ ಕಮ್ಮಲೋಡು ಎರುಳ ಗಿಡವನ್ ಇತ್ತರ ಅಂಚನೆ ಈರೇ ಕಮ್ಮಳದ ಆಯೋಜನೆ ಎಲ್ಲ ಮಲ್ದಿನ ಉಂಡು. 3 ವರ್ಷ ಬುಡಂದೆ ಯಾನೆ ಸತ ಕಾಕ್ತಿ ಮತ್ತು ಕಂಬಳ ಅನ್ಪದ ರಂಗನ ರಂಗನ ಬಲ್ಕೇಡೆ 3 ವರ್ಷ ಬುಡಂದೆ ಬುಡಂದೆ 3 ವರ್ಷ ಈರೇ ಕಂಬಳ ಅನ್ಪದೆ ಈರ್ನ ವೈಯಕ್ತಿಕ ಖರ್ಚು ಮಾಡ್ತದೆ ಈರೇ ಕಂಬಳ ಮಲ್ಪ ದಿನಲ್ಲ ಉಂಟು. ಐತ ಅನುಭವ ಬಂದಿನಂಡ ಅನುಭವ ಉಮೇದಿಡೆ ಮಲ್ದಿನ ಉಮೇದಿಡ ಅಂಚಲ ಉಮೇದು ಕಂಬಳದ ಅಂಚನೆ ಇರು ಕಮ್ಮಳ ಅನ್ಬಿನ ಖಾಲಿ ಒಂಜಿ ಎರು ಸಾಂಗ್ ಮಾತ್ರ ಕಮ್ಮಳು ಕಾಣಕೊಡ್ತು ಐತೊಂಜಿ ಸಾಂಪ್ರದಾಯಿಕ ಕ್ರೀಡೆ ಎಲ್ಲ ಒರಿಪೋಡು ಪನ್ಪಾರ್. ಇತ್ತೆ ಇನ್ನ ಇತ್ತದ ಗಿಡವನಗುಲು ದುಮ್ಮುದ ಗಿಡವನಗುಲು ಇತ್ತದ ಯಜಮಾನ್ಯರು ಐತ ಬಗ್ಗೆ ಅದಲ್ಲ ವ್ಯತ್ಯಾಸದಲ್ಲ ಪನ್ಪುನಾಂಡ ಇತ್ತದ ಬಕ್ಕ ದುಮ್ಮುದ ಬಗ್ಗೆ ವ್ಯತ್ಯಾಸ ಜವನಿಯರು ಗೊತ್ತಾಪುಂದೆ ಸೇವೆ ಗೊತ್ತು ಊದು ಪೂರ ಗೊತ್ತಾಪುಂಡು ಇಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಕೊಡಿಗೆಲ್ಲ ಕಂಬಳ ಉಂಡತ್ತೆ ಪೂರ ಅನ್ನಂದ್ರೆ ಅರವದಲ್ಲ ಎರಡ್ ಲಕ್ಷ ಉಮೇದ ಕಡೆ ಆಗಲ್ಲ ಆಗಲ್ಲ ಉಮೇದುಡೆ ಈ ರೀತಿ ಮುಂದುವರ್ತು ಹಿರೇಗ್ ಆಯ್ತಾ ಪನ್ನಾಗ ಇತ್ತ ಇರ್ನ ಏರ್ ಗಿಡ ಒಂದಲ್ಲ ಏರು 60 ಗಿಡ ಹೋತೆ ಜಾಗಾರ್ ಬೇಡ ಬೇರೆ ಜನ ಗಿಡ ಉಂಟು ಆಯ್ತಾ ಬಾರನ ಪುದಾರ ನಿತಿನ್ ನಿತಿನ್ ಗಿಡ ಹೋತೆ ನಿತಿನ್ ಗಿಡ ಒಂದಿತ್ತು ಇತ್ತೆ ಗಿಡ ಪುದಾರ ಹರ್ಷಿತ್ ಗಿಡ ಒಂದಲ್ಲ ಈ ತೋರ್ಸಿದ ಏರಿ ಗಿಡದ ಇದನ್ನ ಏರೋ ಕಟ್ಟದ ಇರಗ್ ಅನುಭವ ಎತ್ತಿನಾರ ಈರೊಂದು ಇರಗ್ ಎನ್ನು ಒಂಜಿ ಯಾಪಲ ಮದತ್ ಪೋವಂದ ಸಾಲು ಪನ್ಪಿನ ಚಿತ್ತಿನ ಓಣ ಸಾಲು ಬಂದ್ರೆ ಅಂಚ ಪನ್ಪಿನ ಜೋರ್ಗಡಿ ಗಿಡದ ಮೆಡಲ್ ಮಲ್ದೆ ಈರೆಗ ಗಿಡದ ಮೆಡಲ್ ಮಲ್ತೊಂದಿತ್ತಾರೆ ಜೋರ್ಗಡಿ ಫಸ್ಟ್ ಮೆಡಲ್ ಮಲ್ದೆ ಅಂಚ ಫಸ್ಟ್ ಮೆಡಲ್ ಮಲ್ದಿನ ಉಂಟು ಈರೆಗೆ ಯಾನೆ ಮಲ್ದಿನ ಉಂಟು ಜೋರ್ಗಡಿ ಗಿಡದ್ರ ಒಂಟಿ ಗಡಿ ಮಸ್ತ್ ಉಂಟು ಜೋರ್ಗಡಿ ಕಟ್ಪಾಡಿ ಕಂಬಳಿ ಜೋರ್ಗಡಿ ಗಿಡದ ಮೆಡಲ್ ಮಲ್ದೆ ಇತ್ತೆ ಇರ್ನೆಲ್ಲ ಸಾಂಕೊಂದಿಪ್ಪುನ ರಡ್ಡ್ ಇರ್ಲು ಬಂಡಾರ ಐಕಲ್ನ ಪುದಾರ್ ಪನ್ಪುಣ್ಣ ಪುದಾರ್ ಒಂಜಿ ಉಂದು ಇಟ್ಟು ಒಂಜಿ ಇಟ್ಟು ಒಂಜಿ ಒಂಜಿ ಗಂಪು ಅವು ರಡ್ಡ್ ಇರ್ಲನ ಇರಗ ಐತ ಬಲ್ ಬಡಿಗೆ ಬಗ್ಗೆ ಇರಗ ಅಂತರ್ತಿ ಉಂಟು ಐತ ಬಲ್ಲದ ಮಲ್ಲಡ್ ಗಿಡ ಒಂದಲ್ಲಾರ ಎಲ್ಲಿ ಇಟ್ಟು ಬಲ್ಲದ ಎಲ್ಲಿ ಇಟ್ಟು ಮಲ್ಲ ಮಲ್ಲ ಕೊಡ್ತು ಇಟ್ಲಿ ಐತ ಬಲ್ಲದ ಎಲ್ಲಿ ಗಿಡ ಒಂದಲ್ಲಾರ